ಇನಿ ಪುಣ್ಣಿಮೆ ತೋಜು, ರೌಂಡ್ ರೌಂಡ್ ಉಂಡು ಚಂದ್ರ. ತೂಲೆ ಚಂದ್ರ, ಅದು ಚಂದ್ರ, ಇದು ಲೈಟ್. ಎಂಕಲ್ನ ಆರ್ಡರ್ ಮಂತಿನ ಫುಡ್ ಬತ್ತುಂಡು. ಒಂದು ಒಂದು ನಂಗ್ ಮೀನು ಅವು. ಹೆಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗ್ಲ welcome. ಇನಿ ಶನಿವಾರ, ಇನಿ ಗಂಟೆ ಆಜರ ಅಂಡ್ ಅಂಚೆತ್ತೆ ಇನಿ ಒಂಜಿ ರಾತ್ರಿದ ಒಣಸ್ಗೆ ಎಂಕ್ಲು ಪಿದಾಯಿ ಪೋಯಿ ಬಂದು ಪ್ಲಾನ್ ಮಂತ. ಅಂಚ ಇತ್ತೆ ಮಸ್ತ್ ಕತ್ತಲೆಲ್ಲ ಆತುಂಡು. ದಯಪಂಡ ಇತ್ತೆ ಬೇಗನೆ ಕತ್ತಲೆ ಆಪುಂಡು. ರೆಸ್ಟೋರೆಂಟಿಗೆ ಪೋದು ಪಕ್ಕ ನಿಕ್ಲೆಗ್ ತಿಕ್ಕುವ. ಎಂಕ್ಲೆಗ್ ಲಾಸ್ಟ್ ವೀಕ್ ಮಾತ್ರ ಒಂಜಿ ವಿಡಿಯೋ ಪಾಡ್ಯಾರ ಆಯ್ತು ಎಂಕ್ಲೆಗ್. ಅವು ದಾಯಕ್ ಬಂದು ಎಂಕ್ಲು ರೆಸ್ಟೋರೆಂಟ್ ಪೋಯಿ ಬಕ್ಕ ನಿಕ್ಲೆ ಪನ್ಪ. ಎಂಕಲ್ನ ವಿಡಿಯೋನು ಎಂಡ್ ಮುಟ್ಟ ತೂಲೆ. ಬಕ್ಕ ಏರ್ ಪೂರ ಎಂಕ್ಲ ವಿಡಿಯೋನ ಸಬ್ಸ್ಕ್ರೈಬ್ ಮಂತಿಜಾರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಕ್ಕ ದಾದ ಎಂಕ್ಲ ವಿಡಿಯೋ ದಾದ ಚೇಂಜಸ್ ಮನ್ಪೊಡು, ಅವು ಪೂರ ಕಮೆಂಟ್ ನಿಕಲ್ ಪನ್ಲೆ. ಮೂಲ ಎಂಚಿನ ಎಂಕ್ಲ ವಿಡಿಯೋಸ್ ಪಾಡೋಲಿ, ಅವೇನು ಮಾತ್ರ ಪಾಡೋಲಿ. ದಯಪಂಡ ಮೂಲ ಪಂಡ ಕೆಲವು ಥಿಂಗ್ಸ್ ಪೂರ ರೆಸ್ಟ್ರಿಕ್ಷನ್ ಉಂಡು. ಅಂಚಾದ್ ಎಂಕ್ಲಿತ್ತೆ ನಿಕ್ಲೆ ಎಂಜಿನಂದು ಎಂಕ್ಲುತ್ತೆ ರೆಸ್ಟೋರೆಂಟ್ ಪೋಯ್ ಬಕ್ಕ ಎಂಜ ಪ್ರಾಬ್ಲಮ್ ಮಾತ್ರ ಬಂದು ಪನ್ಪ. ಬಲೆ ಪೋಯ್. ಓಕೆ, ಪಾಯ್ ಬಲ್ಲೆ ದಿನ ಪಾಯ್. ಎಂಕಲ್ ರೆಸ್ಟೋರೆಂಟ್ ಎತ್ತಿಯ. ಇಕ್ಲೆಗ್ ಟ್ಯಾಕ್ಸಿ ಮತ್ತ ದಾಲ ದೆತ್ತಿಜ ಬರ್ಪುನೇನ್ ಪೂರ. ಮುಲ್ಪ ರೆಸ್ಟೋರೆಂಟ್ದ ಫ್ರಂಟ್ ಡೇ ಬತ್ತದು ಉಂತುದೈತೆ. ನನ್ನ ಉಲಾಯಿ ಪೋಪುನಿ. ಉಲಾಯಿ ಇಕ್ಲೆಗ್ ಎಂಚ ಉಂಡು ಪಂಡದು ತೋಚ್ಪಾವ. ಪಿದ ಹಿಡ್ದು ಮಸ್ತ್ ಶೋಕ್ ಉಂಡು. ಪಿದದಲ್ಲ ವ್ಯೂ ಇಕ್ಲೆಗ್ ತೋಚ್ಪಾವ ಎಂಚ ಉಂಡು ಪಂಡದು. ಓಕೆ, ನಮ್ಮ ಉಲಾಯಿ ಪೋಯಪ್ಪನ. I know you've been hurt, I know that you're trying. The boss is complaining, your phone's always ringing. Outside there's the cold wind, inside the monotony. Baby, we need an exit from this. Honey, we need that sweet release. I know it will feel them, the electric feelings. You and me all night, yeah, be alright. If you close your eyes, close eyes, baby, we'll fly to Madrid. Wanna get away one night or two. Madrid, go outside, forget me and you. Fall in love one time, two times, 300 times. Wanna get far away, boy. I'm tired of the rainy days. Now I got you warmed up. Tell me you see it, and I'll lose it in dancing. Spanish living, so we're believing. Absorbed by the feeling. Baby, we need an exit from this. Honey, we need that sweet release. Baby, we need an exit from this. Honey, we need that sweet release. To Madrid, wanna get away one night or two. Madrid, go outside, forget me and you. Fall in love. ಸ್ವಲ್ಪ ಒಂದು ಉಂಟು, ಸ್ವಿಮ್ಮಿಂಗ್ ಪೂಲ್ ಉಂಟು. ಐಡ್ದು ಬೊಕ್ಕ ಉಲಾಯಿಡು ಎ ಸಿ. ಉಲಾಯಿಡು ಕುಲ್ನಕ್ಲೆಗ್ ಉಲಾಯಿಡು ಕುಲ್ಲೊಲಿ. ಬೊಕ್ಕ ಬಾರ್ ಉಂಡು ಉಲಾಯಿಡು ಡ್ರಿಂಕ್ಸ್ ಮನ್ಪುನಕ್ಲೆಗ್. ಬೊಕ್ಕ ಒಂದು ಪಿದೈ ಪೂರ ಸಿಟ್ಟಿಂಗ್ ಏರಿಯಾ. ಮೂಲು ಪಿದೈಡ್ ಮೂಲು ಕುಲ್ಲುದು ಶೋಕ್ ಮಂತ್ ಎಂಜಾಯ್ ಮಂತದ್ದು ತಿಂದು ಪರ್ದು ಪೋಲಿ. ಎಡ್ಡೆ ಉಂಡು ಪ್ಲೇಸ್ ಮಾತ್ರ. ಕತ್ತಲೆಗೆ ಶೋಕ್ ಬರಿಯರೆ ಪಗೆಲಿಡ್ದು. ಜೋಕ್ಲೆ ಮಾತ ಮಸ್ತ್ ಎಡ್ಡೆ. ಜೋಕ್ಲೆಗ್ ಮಾತ ಸ್ವಿಮ್ಮಿಂಗ್ ಪೂಲ್ಡು ಗೊಬ್ಬೊಲಿ, ಎಂಜಾಯ್ ಅನ್ಪೊಲಿ. ಅಂಡ ಜಪ್ಪರೆ ಇಜ್ಜ ಅಂದದೆ. ಯಪ್ಪ. ಸ್ವಿಮ್ಮಿಂಗ್ ಪೂಲ್ ದುಲೈ ಜಪ್ಪರೆ. ಇತ್ತಿದ ಜೋಡು ಮೇ ಬಿ. ಇತ್ತಪ್ಪ, ಇತ್ತೆ ಇತ್ತ ಕೋಲ್ಡ್ ಅದು. ಏನು ಮಾಡೋದು? ವೇಟಿಂಗ್ ಫುಡ್. ಮಗ್ಗಕ್ ಬಡಾತ್, ಮಗ್ಗಕ್ ಬಡಾದ್ ಲಾಕೇಜ್ ಎಂತ. ಎಂಕಂತೂ ಮಸ್ತ್ ಶೋಕ್ ಆಪುಂಡು ಇಂಚಿನ ಪ್ಲೇಸ್ಗೆ ಮಾತ ಬರಿಯರೆ. ತೂಲೆ, ಎಷ್ಟು ಶೋಕ್ ಉಂಡು ಮಲ್ಪ. ಅಲ್ಲಿ ಪೂರ ಕುಲ್ಲುನ ಪ್ಲೇಸ್. ಉಲಾಯಿಡು ಉಲಾಯಿಡ್ಲ ಮಸ್ತ್ ಎಡ್ಡೆ ಉಂಡು. ಅವು ಬಾರ್ದ ಒಂಜಿ ಸೆಕ್ಷನ್ ಉಂಡು, ಮಸ್ತ್ ಎಡ್ಡೆ ಉಂಡು ಅವು ಬಾರ್ದ ಸೆಕ್ಷನ್. ಬೊಕ ಇಂಚ ಸೀಟ್ಲ ಉಂಡು, ಇಂಚ ಕುಲ್ಲುನ ಸೀಟ್ ಪೂರ. ಇಂಚ ಒಂಚೂರು ಹೈಟ್. ಅಲ್ಪ ಬೋಟ್ ಪೂರ ಉಂಡು. ಅಲ್ಪರ್ದು ಮೀನ್ ಪತ್ತುನಿ ಮೊಕುಲು, ಮುಲ್ಪ ಕಜ್ಜಿ ಮನ್ಪುನು. ಎಂಕ್ ರಡ್ಡೆ ಜನ ಬೋರ್ ಆಪುಂಡು. ಅದೇ, ರಡ್ಡೆ ಜನ ಬೋರ್ ಆಪುಂಡು. ಏರ್ಲ ಜನ ಒಂದೇ ತುಲೈ ಮುಲ್ಪ ಏರ್ಲ ಕುಲ್ದಿಜೆರ್, ಪೂರ ಉಲಾಯಿಡುಲ್ಲೆರ್ ಮಸ್ತ್ ಜನ. ಬೊಕ್ಕ ಎಂಕಲ್ನೊಟ್ಟಿಗೆ ಕ್ಯಾಂಡಲ್ ಲೈಟ್ ಡಿನ್ನರ್. ಎಂಕಲ್ನ ಕ್ಯಾಂಡಲ್ ಲೈಟ್ ತಿನ್ನ ತುಲೆ. ಒರೊಂಜಿ ಎಂಕ್ಲೆ ಕ್ಯಾಂಡಲ್ ದೀಪೆರ್. You and I, we never show emotions, we just keep it down, down inside. Yeah, you and I, both longing for expression for the things we like, but we stay quiet. Hold me now, hold me now, tell me things, tell me all about how you feel. Just let yourself go. Say it loud, say it loud. Wake the world on the other side. Make it real. Just let yourself go. Just let go. Ooh, just let go. Oh yeah. Just let go. Ooh, just let go. Just let yourself go. Let yourself be and you. We're holding back each other in the things we do. It's all so blue. Yeah, what if we could grow just like the flowers through the concrete? Just you and me. Hold me now, hold me now. Tell me things, tell me all about how you feel. Just let yourself go. Say ಹೊಸ ಜಾಗೆಗೆ ಬಂದಾಗ ಹೊಸತ್ತು ಫೀಲ್ ಆಪುಂಡು ಒಂಥರ. ಪೋಯಿನ ಜಾಗೆಗೆ ಪೋಂಡ ಪರತ್ತು ಲೆಕ್ಕನೆ ಫೀಲ್ ಆಪುಂಡು. ಆಂಡ ದಾದ ಪಂಡ, ನಮಕ್ ಬೋಡಾಯಿನ ಫುಡ್ ಮಾತ ಉಪ್ಪುಜಿ ಮುಲ್ಪ ಅಂದಾತೆ. ಇಂಡಿಯನ್ ರೆಸ್ಟೋರೆಂಟ್ ಪೋನ ನಮಕ್ ಎಂಚ ಬೋಡ ಅಂಚ ಮಂತ್ ಕೊರ್ಪೆರ್. ಮುಲ್ಪ ಪೂರ ಬತ್ತುಂಡ ನಮಕ್ ಫುಡ್ ಒಂಚೂರು ಪ್ರಾಬ್ಲಮ್. ಎಂಕಲ್ ಮುಲ್ಪ ಹೈಟ್ ಉಲ್ಲ. ಈ ರೆಸ್ಟೋರೆಂಟ್ ಒಂಚೂರು ಹೈಟ್ ಉಂಡು. ನಡುಟು ರೋಡ್ ಉಂಡು. ಐತ ಆಮೆ ಸೈಡ್ ಪೋರ್ಟ್. ಪೋರ್ಟ್ ಪನ್ನಂಡ ಶಿಪ್ ಮಾತ ಉಂತುಂಡು ಬತ್ತದು ಅವು ಪಂಡ. ಮುಲ್ಪದ ಮೇನ್ ಪೋರ್ಟ್ ಅವು. ಮುಲ್ಪರ್ದು ಮಸ್ತ್ ಶೋಕ್ ತೋಜುಂಡು. ಬಟ್ ಇತ್ತ ನೀರು ಇಜ್ಜತೆ, ನೀರು ಇಜ್ಜಿ, ಖಾಲಿ ಆತುಂಡು ಅಂತ ಅಂತ ತೋಜು. ನೀರು ಅವು ಕಟ್ಟುನೆಕ್ಲು ಒಂಜಿ ಸೈಡ್ ಕಟ್ಟು, ಒಂಜಿ ಸೈಡ್ ಬುಡ್ಪೇರು ನೀರು. कितने तेजस्वी लोग हैं हमारे पास, कितने शानदार विचार रखते हैं जी और कुछ लोग मनोरंजन भी करवाते हैं। ಸುದೆಗೆ ಬಿಡ್ತೀನಿ. ನೀರು ಬುಡ್ನಾಗ, ನೀರು ಬುಡ್ನಾಗ ಹಾಕ್ಲಿ ಒಂದು ಮನ್ಪೇರು, ಬಿಸಿಲು ಮಾಡುವೇರು. ನಾವು ನಮ್ಮ ಅಲ್ಪ ಒಂದು ಎಂಜಿನ. ಅಂದು ಡ್ಯಾಮ್ ಓಪನ್ ಆನಾಗ. ಓಲು ನಮ್ಮ ತುಂಬೆದ ಡ್ಯಾಮ್. ಅಂದು ಅಂಚ ಅಂಚ. ಕಡಲಿಗೆಲ್ಲ ಕಟ್ಟ ಕಟ್ಟದೆ. ಕಡಲತ್ತವು. ಬಗಂಜ. ಕಡಲೆಯವು. ಬೊಕ ಸುದೇತ ಮೂಲು ಪೋಟ್ ಬಂದಿನ. ಬೊಕ ಆನೆ ಒಂದ್ಸಲ ಅಲ್ಪ ಎದ್ರಿಕ್ ಪೋನಾಗ ಅರ್ಧ ಬಾಸಿ ಕಟ್ಟದಿತ್ತೇರು, ನೀರು ಚೂರು ಬೈದೀನಿ ಬೊಕ. ಅವು ಪೋರ್ಟ್ ಅಂಚನೆ ಅತ್ತ, ಪೋರ್ಟ್ ಬೊಕ ಶಿಪ್ ಎಂಚ ಉಂಟು ನಮ್ಮ ಕಡಲು ಬತ್ತದ. ಅತ್ತು ನಮ್ಮ ತೂಲೆ ಅವಳು ತಿರ್ತು ಪೋದು ಒಂದು ಪೆಜ್ಜಿನಿ ಎಂಚಿನ ಜಂಜಿ. ಪೋರ್ಟ್ದ ನೀರು. ಅಪಗ ಅವು ಕಟ್ಟದಿತ್ತಿನ. ಕಟ್ಟದಿತ್ತು ಮತ್ತು ಪೋರ್ಟ್ದ ನೀರು ಯಾಪಲ ಶೇಕ್ ಆಪುತ್ತದೆ. ಇತ್ತಿನ ಅವಳು ಇಪ್ಪುನಿ ಆ ವೈಕೆ ಅತ್ತ, ಶಿಪ್ ಬತ್ತದ ಉಂಟು ಪೋರ್ಟ್. ಅಂಚ ಅಂಚ ಇತ್ತೆ ಪೋರ್ಟ್ದಾರು ನಮಕ್ ಕ್ಲಾಸ್ ದೇತನೊಂದುಲ್ಲೆರ್. ಮೇರ್ ದಿನಾಲ ಪೋಪೆರ್. ಅಂಚ ಅಂಚ ಯಾನ್ ಯಾಪಂಡ, ಯಾನ್ ಯಾಪಂಡಲತ್ತೆ ಯಾನ್ ಪೋತಿನ ಇಜ್ಜಡಿ. ಯಾನೊಂದ್ಸಲ ರೆಸ್ಟೋರೆಂಟ್ ಪನಸ್ ಅನ್ಪೆರೆ ಪೋದಿತ್ತೆ. ಐತ ಕೈತಲ್ ಒಂಜಿ ರೆಸ್ಟೋರೆಂಟ್ ಉಂಡು ಪೋರ್ಟದ ಕೈತಲೆ, ಮಸ್ತ್ ಶೋಕ್ ಉಂಡತೆ. ಬೊಕ ದಾದ ಪನ್ನಂಡ, ವೆದರ್ ಶೋಕ್ ಉಂಡು, मौसम बहुत अच्छा है. मौसम अच्छा है, गर्मी नहीं है. मौसम बहुत अच्छा है, उमिल बहुत है, ಉಮಿಲ್ बहुत. ಉಮಿಲ್ ಜೋರು ಉಂಟು, ಉಂಡಾ? ಹ್ಮ್, ಅಂದು ಇರಗ್ ಚುಚ್ಚು, ಜೆಂಕ್ ಚುಚ್ಚುಂದ. ಇನಿ ಪುಣ್ಣಿಮೆ ತೋಜು, ರೌಂಡ್ ರೌಂಡ್ ಉಂಡು ಚಂದ್ರ. ತಲೆ ಚಂದ್ರ, ಅದು ಚಂದ್ರ, ಇದು ಲೈಟ್. ಎಂಕ್ಲಿತ್ತ ರೆಸ್ಟೋರೆಂಟ್ ದೊಲ ಇಲ್ಲ, ನೇನು ಕಂತು ಕೊರಿಯೇರಿ. ಎಂಕ್ಲೆಗ್ ಅವ್ವೆ ಇತ್ತೆ ಮೂಲು ದಾದ ಬಾಂಡ, ಮೂಲು ಮೀನು ಬೊಕ್ಕ ದಾದ ಇತ್ತಿನ. ಅತ್ತೆ ಫಿಶ್ ಮಾತ್ರ. ಮೂಲು ಜಾಸ್ತಿ ಚಿಕನ್ ಮಾತ್ರ. ವೆರೈಟಿ ಪೂರ ಜಾಸ್ತಿ ಇಜ್ಜಾಂಡಿ ಇನಿ. ಚಿಕನ್ ಪೂರ ದಾಲ ಇಜ್ಜಿ. ಅಂಚೆ ಎಂಕಲ್ ನಂಗ್ ಆರ್ಡ್ರ್ ಮಂತ. ಒಂಜಿ ನಂಗ್, ಬೊಕ್ಕ ಒಂಜಿ ಮುಲ್ಪದ ಬಾರ್. ಅವು ಎಂಜ ಪಂಡ ಅವು ಬೋನ್ ದೆತ್ತದು ಅಂಚ. ಬೋನ್. ಬೋನ್ ಬೋನ್ ದೆತ್ತದ. ಫಿಲೆ ಪಂಡ ಅವೇ ಫಿಲೆ ಇಂದು ಎಂಜ ಐತ ಮುಳ್ಳು ಪನ್ಪೆರ್? ದೆತ್ತದು, ಖಾಲಿ ಮುಳ್ಳು. ಮಾಂಸ. ಮುಳ್ಳು ಪೂರ ದೆತ್ತದು, ಖಾಲಿ ಮಾಂಸ ಮಾತ್ರ. ಮಾಸ ಮಾತ್ರ. ಅವು ಐತ ಒಟ್ಟಿಗೆ ದಾದ ಬರ್ಪುಂಡು ತೂಕ, ಎಂಜಿನ ಪೂರ ಕೊರ್ಪೆರ್. ಆಂಡ ದಾದ ಪನ್ನಂಡ, ಅವು ರೆಸ್ಟೋರೆಂಟ್ ಮಸ್ತ್ ಶೋಕುಂಡು. ಮಸ್ತ್ ಪನ್ನಂಡ ಈತ್ ಎಂಕಲ್ ರೆಸ್ಟೋರೆಂಟ್ಗೆ ಪೋಪ ಮುಲ್ಪ ಈತ್. ಆಂಡ ಉಂದು ಮಸ್ತ್ ಡಿಫ್ರೆಂಟ್ ಆದ. ಮುಲ್ಪ ಫ್ಯಾಮಿಲಿ ದೊಟ್ಟಿಗೆ ಬರೋಡು, ಮಸ್ತ್ ಸೂಪರ್ ಜಾಲಿ ಆಪುಂಡು ಮೂಲು ಅದೇ. ಮಸ್ತ್ ಶೋಕು. ನಂದು ಮಸ್ತ್ ಶೋಕ್ ಉಂಡು ಉಲಾಯಿ. ಯಾನ್ ಎಕ್ಸ್ಪೆಕ್ಟೇಷನ್ ಮಂತಿಜ್ಜಾಂಡ್ ಈತ್ ಶೋಕ್ ಉಪ್ಪು ಉಲಾಯಿ ಪಂಡದು. ಬೊಕ್ಕ ಉಲ ಇಂಡೋರ್ ಕುಲ್ಲುಂಡಾಂಡ ಏರ್ ಕಂಡೀಷನ್ ಉಂಡು. ಪಂಡ ಪಿದೈಡ್ ಎಡ್ಡೆ. ಪಂಡ ಇತ್ತೆ ಪಿದೈಡ್ ಮೂಲು ಯಾಪಲ ಎಡ್ಡೆ ಉಪ್ಪುಂಡು ವೆದರ್ ಪೂರ. ಮಸ್ತ್ ಕೋಲ್ಡ್. ಮೂಲು ಎಡ್ಡೆ. ಪಂಡ ಕೋಲ್ಡ್ ಪಂಡ ನಾರ್ಮಲ್ ಟೆಂಪರೇಚರ್ ಉಂಡು. ಅಂದ್, ಎಡ್ಡೆ ಉಪ್ಪುಂಡು. ಅಂಚನೆ ಉಮಿಲ್ ಎಡ್ಡೆ ಉಪ್ಪುಂಡು. ಉಮಿಲ್ ಆಂಡ ಇತ್ತೆ ಬರ್ಸ ಪೂರ ಇಜ್ಜಂದ ಅಂಚದ ಉಮಿಲ್ದದಾಲ ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಿತ್ತೆ. ಒಂಚೂರು ಬರ್ಸ ಪೂರ ಕಮ್ಮಿ ಆವೊಂದು ಬೈದು. ನಾನು ಒಂಚೂರು ಫುಲ್ ಕಂಪ್ಲೀಟ್ ಕಮ್ಮಿ ಆಗ್ಬೇಕು ಉಮಿಲ್ಲ ಜಾಸ್ತಿ. ಮಸ್ತ್ ಪನ್ನನ ಮಸ್ತ್ ಶೋಕ್ ಉಂಡು ಅದೇ. ರೆಸ್ಟೋರೆಂಟ್ ಮಸ್ತ್ ಎಡ್ಡೆ ಉಂಡು. ಐಡ್ದು ಬೊಕ್ಕ ಎಂಕಲ್ ಎಕಡ್ ಪಂಡ ಐಕಲ್ಡ ಮೊರಾಡಿ ಒಂಜಿ ಪ್ರಾಬ್ಲಮ್ ಆಂಡ್ ಎಂಕ್ಲೆಗಂದು. ಅವು ದಾದ ಪಂಡದು ದಿನ ಪನ್ಪೇರು. ಎಂಕಲ್ ಪಂಡ ಮುರಾನಿ ಲಾಸ್ಟ್ ವಾರಡ್ ಎಂಕಲ್ ಒಂಜಿ ಇಂಚನೆ ಮುಲ್ಪದನೆ ಕೋಂಗದನೆ ಒಂಜಿ ವೀಡಿಯೋ ಮನ್ಪುಗ ಪಂದ್. ಪಂಡ ಮೇಯ್ನ್ ಮೇಯ್ನ್ ಎಂಚಿನ ಎಂಚಿನ ಎಡ್ಡೆ ಎಡ್ಡೆ ಪ್ಲೇಸ್ ಉಂಡು ಅಲ್ಪದ ವೀಡಿಯೋ ಮನ್ಪುಗ ಪಂದ್ ಎಂಕಲ್ ವೀಡಿಯೋ ಮನ್ಪೆರೆ ಪಿದರ್ದಿತ್ತ. ಅಂಚ ಒಂಜಿ ಜಾಗೆಡ್ ಎಂಕಲ್ ವೀಡಿಯೋ ಮನ್ಪುನಾಗ ಅಲ್ಪ ಒಂಜಿ ರೆಸ್ಟ್ರಿಕ್ಷೆಡ್ ಪ್ಲೇಸ್ ಇತ್ತುಂಡು. ಅಂಚ ಅಲ್ಪ ಎಂಕ್ಲೆಗ್ ಮಿಲಿಟರಿದಕ್ಲೆ ಎಂಕ್ಲೇನ್ ಪತ್ತೀರ್ ಪತ್ತದು ಎಂಕ್ಲೇನ್ಲ ಲೆತ್ತೊಂದು ಪೋಯೆರ್, ಮೊಬೈಲ್ನ ಪತ್ತೊಂದು ಪೋಯೆರ್. ಬೊಕ್ಕ ಅದೇ ಅದೇ ಎಂಕ್ ಪಂಡ ಒಂಚೂರು ಪಂಡ ಮೂಲು ಜಿಂಜ ವರ್ಷ ಆಯಿನ ಹಿಡ್ದವರ ದಾಲ ಪ್ರಾಬ್ಲಮ್ ಆಗಿದೆ. ಪಂಡ ಮುಕ್ಕಲ್ನ ಒಂಚೂರು ಎಂಚ ನಮ್ಮಡ ರಿಯಾಕ್ಟ್ ಮನ್ಪೇರು, ಅವು ಪೂರ ಒಂಚೂರು ಅಭ್ಯಾಸ ಇತ್ತು. ಅಂಚ ಅದ ಎಡ್ಡೆ ಡೀಲ್ ಮಂತ. ಅವು ಪ್ಲೇಸ್ ಮಾತ್ರ ವೀಡಿಯೋದ ಪೇರು ಇಜ್ಜಿ ಬಂಡೇರು. ಅಂಚ ಅದು ಎಂಕ್ಲೆಗ್ ಅವು ಒಂಚೂರು ಗೊತ್ತುಲ ಇಜ್ಜಾಂಡ್. ವೀಡಿಯೋ ಬೊಕ್ಕ ಮುಕ್ಕುಲು ಎಂಕ್ಲೇನ್ ಆಲ್ರೆಡಿ ಅಬ್ಸರ್ವ್ ಮಂತೇರು. ಪಂಡ ಮುಕ್ಲೆ ಬೊಕ್ಕ ಪಂಡ ಎಂಜ ಮನ್ಪೇರು, ಮುಕ್ಲೆ ಒಂಚೂರು ಪಿದಾಯ್ದ ಅಬ್ಸರ್ವ್ ಮನ್ಪುಣನೆ ಜಾಸ್ತಿ ಅದು. ಅತ್ತ ವಿಡಿಯೋ ಅತ್ತ ಬೊಕ್ಕ ಒಂದು ನಡತೊಂದು ಬೈರಲ್. ನಡತೊಂದು ಪಂಡ ಅವೇ ಅಕಲ್ನ ಪಂಡ ಅವು ಮೇಯ್ನ್ ಅಕಲ್ನ ಕ್ಯಾಂಪ್ ಐತ. ದೊಡ್ಡ ಪೂರ ನಡತೊಂದುಲ ಪೋಯರೆ ಇಜ್ಜಿ. ಅಂಚ ಕೆಲವು ಪೂರ ಅಕಲ್ನ ರೂಲ್ಸ್ ಪೂರ ಉಂಡು. ಅಂಚ ಎಂಕ್ಲೇನ್ ಒಂತೆ ಪೊರ್ತು ಕುಲ್ಲದು ಎಂಕ್ಲೆ ಒಂಚೂರು ಕ್ಲಾಸ್ ದೆತ್ತದು. ಕ್ಲಾಸ್ ಕ್ಲಾಸ್ ಪೂರ ದೇಯಿಜ್ಜೆರ್. ಎಂಕ್ಲೆನ ದೇಯ್ದಿನ ವೀಡಿಯೋನ ಪೂರ ಡಿಲೀಟ್ ಮನ್ಪಾಯೆರ್. ಪನ್ಪಾಯೆರ್. ಅಂಚ ಬೊಕ್ಕ ಮೊಬೈಲ್ ಪೂರ ಕೊರಿಯೆರ್. ಐಡ್ದಕ್ಕ ಒಂದು ಕಂತದೀನ. ನಿವೇದಿತ ಕೋಲ ಮಾಡಿ. ಕೋಲ ಪಾಡ್ಯೆರ್. ಅವು ಪಂಡ ಪೂರಲ ಕಂತುದು ದೀಯೆರ್ ಎದುರುಡು. ದಾಯೆ ಪಂಡ ಎಂಕ್ಲೇನ್ ಪೊಡಿ ಪಾಯರೆಗೋಸ್ಕರ ಮಾತ್ರ. ಪಂಡ ಅಕ್ಲೆ ಕಾಸು ಬೋಡು, ಎಕ್ಲೆ ಕಾಸು ಮೀನಿ ಕೊರ್ಜಿಂದ ಪೊಡಿಪಾಗ ಪಂದ್. ಅಂಚ ಪೂರ ಕಂತು ದೀದ್ ಒಂಚೂರು ಒಂದು ಮಂತೇರು. ಪಂಡ ದಾಲ ಅಂಚ ಮಂತದು ದಾಲ. ಅಂಚ ನಿವೇತ್ತಾಗ ಒಂಚೂರು ಪೋಡಿಗೆ. ಎಂಕ್ ಪೋಟಿಗೆ ಆತಿಜಿ. ಎಂಕ್ ದಾದ ಪನ್ನಡ, ಅಕ್ಲು ಸ್ಪೀಡ್ ಫ್ರೆಂಚ್ ಪಾತೆರ್ನಾಗ ಎಂಕ್ ಅರ್ಥ ಆಪುಜಿ. ಅಂಚ ಸ್ಪೀಡ್ ಪಾತೆರ್ನಾಗ. ಸ್ಪೀಡ್ ಇಂದಲ ತಕಲ್. ಪಂಡ ಒಂಚೂರು ಮಸ್ತ್ ಜೋರುಡು ಪಾತೆ. ರ್ಯಾಶ್. ಜೋರುಡು ರ್ಯಾಶ್ ಇಂದ ತಕಲ್ ಜೋರುಡು ಪಾತೆ. ನಾವು ಪಂಡ ವಾಯ್ಸ್ ನಿಂಬಲೆಗ್ ಮಾತ ಮಸ್ತ್ ಮಲ್ಲ ಪಾತೆರ್ದಿದ್ದೀನಿ. ಯಾನ್ ಪೋನಾಗ ಫ್ರೆಶ್ ಇತ್ತೆ. ಅಲ್ಪರ್ದು ಪಿದಾಯಿ ಬಂದಾಗ ಎಂಕ್ ಜೋರ್ ತಾರೆ ಬೇರೆ. ಪಂಡ ಇಂಬ ನಿವೇತ್ತಾಗ ಫಸ್ಟ್ ಟೈಮ್ ಅಂಚ ತೂಜಲೆ. ಎಂಕಾಂಡಲ ಅಕಲ್ನ ಆಲ್ರೆಡಿ ಅತ್ತೆ ಗೊತ್ತುಂಡು. ಎಂಕ್ ಪಂಡ ಪನ್ನುಂಡ, ಅಲ್ಪ ಅಕಲ್ನ ಪ್ಲೇಸ್ಗೆ ಪೋಯೆ ಪಂಡದಾಲ ಎಂಕ್ ಪ್ರಾಬ್ಲಮ್ ಇಜ್ಜಿ. ಆ ಆಂಡ ದಾದ ಪನ್ನುಂಡ, ಮಸ್ತ್ ಅವ ಸೌಂಡ್ ಮಸ್ತ್ ಅಕಲ್ನ ವಾಯ್ಸ್ ಪಾತೇರ್ನ. ಪನ್ನಡ ಅಕಲ್ ನಾರ್ಮಲ್ ಅದು ಪಾತೇರುಂಡ ಬೊಬ್ಬೆ ಬಾರ್ದೆ ಪಾತೇರ್ನ. ಬೊಕ್ಕ ಅವುಲ ಒಂಚೂರು ಬೊಬ್ಬೆ ಬಾಡಿಯೇರು. ಎಂಕಲ್ ದಾಲ ಪಾತೇಜ್. ಎಂಕ್ ರಡ್ಡು ಜನಲ ಸೈಲೆಂಟ್ ಇತ್ತು. ಅಂಚ ಅದು ಲಾಸ್ಟ್ ಲಾಸ್ಟ್ ಗನಗ ಅಕ್ಲೆ ಸೈಲೆಂಟ್ ಆಯ್ತು. ದಾಪಣ್ಣ ಎಂಕ್ಲೆ ದಾಲ ಪಾತೇರೊಂದಿಜ್ಜ. ತೊಂದಿ ಫೋಟೋ ತೆತ್ತೊಂದಿತ್ತ. ಫಸ್ಟ್ಗೆ ಫೋಟೋ ತೆತ್ತದು, ವೀಡಿಯೋ ತೆತ್ತದು. ವೀಡಿಯೋ ಎಂಚ ಬೈದು ತೂನಾಗ ಒಂಜಿ ಗಣ್ಣು ಮ್ಯಾನ್ ಬರೊಂದುಲ್ಲೇನು. ಗನ್ ಪತ್ತ ಒಂದು ಅಡೇ ರಡ್ಡು ಜನ ಲೆತ್ತ ಪೋಯೆರ್ ಅಂಚ ಅಂಚ. ಆಂಡ ಏತ್ ಜನ ಅಟ್ಯಾಕ್ ಮಂತೇರು ಪನ್ನಂಡ? ಏತ್? ಐನ್ ಆಜ್ ಜನ ಇತ್ತೇರು. ಪಂಡ ಇತ್ತೇರು ನಾಲ್ಕು ಐನ್ ಆರು ಜನ ಆಜ್ ಜನ ಇತ್ತೇರು. ಇತ್ತೇರು attack ಅಕ್ಲೆಗ್ ಮಂತೇರು. ಆನಿದ ಪೂರ ಖರ್ಚಿದ ಕಾಸು ಬೋಡಿತ್ತು ಒಂಜೂರು ಅಂಚ. ಅಂಚ ಅದು ಒಂಚೂರು ಎಂಕ್ಲೆಗ್ ಪನ್ನಂಡ ಒಂಚೂರು ಬೇಜಾರಾಂಡ್, ವಿಡಿಯೋ ಮನ್ಪೆರೆ ಆಯ್ಜಿ, ವಿಡಿಯೋ ಮನ್ಪೆರೆ ಆಯ್ಜಿ ಪಂಡದು. ಅಂಚ ಅದು ವಿಡಿಯೋಸ್ ದಾಲ ಮಂತಿಜ. ಬೊಕ ಬೊಕ ಎಂಕ್ಲು ಪಿದಾಯಿಲ ದಾಲ ಪೋ ಪೋದಿಜ್ಜಾಂಡ್. ದಾಯೆ ಪನ್ನುಂಡ ದಾಲ ಪ್ಲಾನಿಂಗ್ಲ ಮಂತಿಜ್ಜಾಂಡ್. ಬೊಕ ಬರ್ಸಾಲ ಇತ್ತುಂಡು. ಅಂಚ ಅದು ಪಿದಾಯಿ ಪೋದಿಜ್ಜಾಂಡ್. ಅಂಚ ಇನಿ ದಾದನ ಒಂಜಿ ಮನಸ್ ಮಂತದ ಇನಿ ಪಿದಾಯಿ ಬೈದ. ಅಂಚ. ರೆಸ್ಟೋರೆಂಟ್ಗೆ ಬೈದ. ಆಂಡ ದಾದ ಪನ್ನ, ಮುಲ್ಪ ಚಿಕನ್ ಪೂರ ದಾಲ ಇಜ್ಜಿ, ಖಾಲಿ ಫಿಶ್ ಮಾತ್ರ ಉಪ್ಪುನಿ. ಅವುಲ ಫಿಶ್ ಲ ಸೆಲೆಕ್ಟೆಡ್ ಮಾತ ಇಜ್ಜಿ ಫಿಶ್. ತೂಕ ಎಂಚ ಉಂಡು ಮುಲ್ಪದ ಫುಡ್ ಪೂರ ತೊಡೆತ್ತೆ. ಎಂಕ್ಲೆಗಿತ್ತೆ ಸ್ಟಾರ್ಟಿಂಗ್ ಬ್ರೆಡ್ ಕೊರಿಯೆರ್. ಸ್ಟಾರ್ಟ್ ಕೊಡ್ತೇವೆ. ಇದು ಮಾತ್ರ ಮಾತ ರೆಸ್ಟೋರೆಂಟ್ ಎಲ್ಲ ಕೊರ್ಪೇರು ಬ್ರೆಡ್ ಎಲ್ಲ. Butter ಲ. ಬಟರ್. ಒಂದು ಫಸ್ಟ್ ಸ್ಟಾರ್ಟಿಂಗ್ ಮೂಲ್ ಬತ್ತದು ಪನ್ನಗ ಈ ಬ್ರೆಡ್ ಪೂರ ತಿನ್ನೊಂದಿಜ್ಜಾನೆ ಅದೇ. ಇತ್ತೆ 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 ಲಾಸ್ಟ್ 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 ಅನ್ನಾಗ ತಿನ್ನೊಂದಿಲ್ಲ. ಅತ್ತೆ, ಲಾಸ್ಟ್ ಲಾಸ್ಟ್ ಅನಗತ್ತು. ಇದು ಎಂಜ ಪಂಡ ಇತ್ತೆ ಬಡ ಅನಾಗ ಬೋಡ ದಾಯ ಪಂಡ ಮೂಲು ಆರ್ಡರ್ ಮಂದಿ ಬಕ್ಕ ಬಣ್ಣಾಗ ಮಸ್ತ್ ಲೇಟ್ ಆಪ. 1 ಗಂಟೆ ಐಕೆ ದುಂಬುದ ವಿಡಿಯೋ ಪಂತೆ ಬಡಾನಗ ರೆಸ್ಟೋರೆಂಟ್ಗೆ ಪೋರ್ಸಿ. ಬಡಾನಾಗ ಇಲ್ಲಡೆ ಮಂತ್ ತಿನ್ನೋಡು. ಇಲ್ಲಡೆ ಮಂತ ತಿನ್ನೋಡು, ನಮಕ್ ಎಂಚಿನ ಬಂಗಾಂಡಲ ಇಲ್ಲಡೆ ಮಂತ ತಿನ್ನೋಡು. ಅಂಡ ಈ ಬ್ರೆಡ್ ಮಾತ್ರ ನಂಕ್ ಇಲ್ಲಡೆ ಪೂರ ಈ ಬ್ರೆಡ್ ಪೂರ ಇತ್ತೆ ನನ್ನ ತಿನಿಯರೆ ಎಂಜ ಪೇರು ತುಲೆ ಮೂಲುಂದಾಂಡ ತುಲೆ ಇಂಚ ಬಟರ್ ಪೂರ ಪಾಡ್ದುಂಡ ತಿನಿಯರೆ ಮಸ್ತ್ ಶೋಕ. ಚೌಳಿ ಹತ್ತು. ಬ್ರೆಡ್ ಮಾತ್ರ ಚೌಳಿ ಆತು. ಬ್ರೆಡ್ ಇಂಚ ಅಡ್ಡ ತಿನ್ನಿಯರು ಇಂಚ ಒಂಚೂರು ಬೆಚ್ಚ ಪಡಿತು ಬೊಕ ದಾದ ಬಣ್ಣ ನಮ್ಮಲ್ಪ ಹುಷಾರಿ ಚಂದ ಬೊಕ ತಿನ್ಪ ಮುಲ್ಪ ಇಂಚ ಯಾಪಲ ತಿನ್ಪ. ಮುಳುವಣ ಮೇನ್. ಮನಸ ನಮ್ಮ ಸಣ್ಣಗ ಬ್ರೆಡ್. ಲೋಕಲ್ ದಕ್ಲ ಮೇನ್ ಫುಡ್ ಲೊಂದು ಮೊಕ್ಲೆಗ್ ಬ್ರೆಡ್ ಸ್ಯಾಂಡ್ವಿಚ್ ಪಾರ್ದು ಮಂತ್ ಕೊರ್ಂಡ. ಅಟ್ಟು ಬ್ರೆಡ್ ಲೈಕ್ ಕಡಲೆ ಬಾರ್ದು ತಿನ್ಪೇರು, ಬೊಕ ಬ್ರೆಡ್ ಅವಕಡೋ ಬಾರ್ದು ತಿನ್ಪೇರು, ಬೊಕ ಸಾಸೇಜ್ ಬಾರ್ ತಿನ್ಪೇರು. ಕಾಸು ಇತ್ತುನ ಒಂಚೂರು ಕಾಸು ಜಾಸ್ತಿ ಇತ್ತುನ ಸಾಸೇಜ್ ಬಾರ್ ತಿನ್ಪೇರು. ಹೆಚ್ಚಿನ ಬ್ರೆಡ್ ಎಲ್ಲ ನೆಲಕಡಲೆ. ಎಂಕಲ್ ನಾ ಆರ್ಡರ್ ಮಾಡ್ತೀನಿ ಫುಡ್ ಬತ್ತುಂಡು. ಒಂದು ಒಂದು ನಂಗು ಮೀನು ಅವು. ಅವು ಬಾರ್ ಒಂದು ನಂಗು ಅವು ಬಾರ್ ಅವು ತಿನ್ನೋದು ಎಂಕ್. I know you've been hurt, I know that you're trying. The boss is complaining, your phone's always ringing. Outside there's the cold wind, inside the monotony. Baby, we need an exit from this. Honey, we need that sweet release. I know we will feel them, the electric feelings. You and me all night, yeah, be alright. If you close your eyes, so close your eyes, feel the sunlight. ಎಂಕಲ್ನ food ಬತ್ತಂಡು. ಎಂಕ್ ಬಾರ್ ಬೊಕ್ಕ ಒಂದು ಫ್ರೆಂಚ್ ಫ್ರೈಸ್. ಎಂಕ್ ರೈಸ್ ಬೊಕ್ಕ ನಂಗು ಮೀನು. ರೈಸ್ ಬೊಕ್ಕ ನಂಗ್. ಅಂಚೈತೆ ಎಂಕಲ್ ವನಸ್ ಮನ್ಪುಗ. ಓಕೆ ನಿಕ್ಲೆ ಎಂಕಲ್ ವನಸ್ ಮಂತಿ ಬೊಕ್ಕ ತಿಕ್ಕುವ. Now I got you warmed up, tell me you see it. Andalusian dancing, Spanish living, so we believe in. ಎಂಕಲ್ನ ವನಸ್ ಪೂರ ಆಂಡು ಎಡ್ಡೆ ಇತ್ತನು ಫುಡ್ಡು ಮಸ್ತ್ ಶೋಕಿ ಇತ್ತನು ಇತ್ತು ನೆಂಚಿತ್ತನು. ಫುಡ್ ಮಸ್ತ್ ಎಡ್ಡೆ. ಎಂಕಲ್ನ ಎಡ್ಡೆ ಇತ್ತಿತ್ತು ತುಲೆ. ಎಂಕಲ್ನ ಪ್ಲೇಟ್ ಖಾಲಿ ದಾಲ ಇಜ್ಜಿ, ಮುಳ್ಳುಲ ಇಜ್ಜಿ. ಎಂಕ್ಲೆ ಮುಳ್ಳುಲ ಇಜ್ಜಾನ್. ಪೂರ ಖಾಲಿ ತುಲೆ. ಪಂಡ ಐಟ್ ಮುಳ್ಳುಲ ಇಜ್ಜಾನ್ ಮೀನ್ಡು. ಮಸ್ತ್ ಶೋಕಿ ಇತ್ತಂಡು. ಸಿಂಪಲ್ ವನಸ್ ಆಂಡ ಮಸ್ತ್ ಟೇಸ್ಟ್ ಇತ್ತನು. ಕತ್ತಲೆಗ್ ಎಡ್ಡೆ ವನಸ್ ಉಂಟು ಅದೇ. ತುಲೆ ನೇಟ್ ಒಂಜಿ ಎಲ್ಯ ಸಾಸ್. ಅವು ಎಂಚಿನ ಈತಿಲ್ಲ ಈತೇ ಇಲ್ಲ. ಒಂದು 30 ಎಮ್ ಎಲ್. ನೇಟ್ 30 ಇಜ್ಜಾನ, 30 ಎಮ್ ಎಲ್ ಸಾಸ್ ಕೊಡು ಮೀನು. 30 ಎಮ್ ಎಲ್ ಮೀನಿಗೆ ಪಡೋದು. अरे, कहना क्या चाहते हो? ಅಂಚ ವನಸ ಆಂಡ್ ಕತ್ತಲೆದ ನನ್ನ ವನಸು ಬಂಜಿಗೆ ಬೂರ್ದನಗ ಸುರಪ್ಪು ನಿದ್ರೆ ಅರಿಯ. ಅಪ್ಪಗೆ ಎಂಚಿನ ತಿಂದಿನ್ನು ಇರು ಬಂಜಿಗೆ ಅಡ್ಡೆ ಫುಡ್ ಬೂರ್ಜಿಂದ ನಿದ್ರೆ ಬೇಗ ಬರ್ಪು ನೀ. ಬೂರ್ಜಿನ ಬರ್ಪು. ಬೂರ್ದ ಅದು ಹಾಳು ಫುಡ್ಡು, ಹಾಳು ಫುಡ್ಡು ಬಂಜಿಗೆ ಬೂರ್ದ ನಿದ್ರೆ ಬೇಗ ಬರ್ಪು ನೀನು ಮನ್ಪುಂದಿನು ಯಾಪಲೆ. ಅಂಚ ಇತ್ತೆ ನಮ್ಮ ತಿಂದಿನ ಎಡ್ಡೆ ಫುಡ್ ಹಾಳು ಫುಡ್. ಹಾಳು ಫುಡ್ ಅದು. ಅಂಡ ಯಾಪಾಂಡ ವರ ಓಕೆ ಯಾಪಲ ತಿನ್ನೋಡ್ಚಿ. ಎಂಕಲ್ ಪ್ರಿಫರ್ ಮನ್ಪುಜ. ಎಂಕ್ಲ ಇತ್ತೆ ಎಂಕ್ಲೆಗ್ ಪಿದೈ ಪೋಯರೆ ಶೂಟ್ ಮನ್ಪರೆ ಆವಂದಿನ ಕಾರಣ ಎಂಕ್ಲು ಜಾಸ್ತಿ ಅದು ರೆಸ್ಟೋರೆಂಟ್ಗೆ ಪೋದು ಇಂಚ ಫುಡ್ಡುದ. ಮುಲ್ಪ ಬೀಚ್ಲ ರೆಸ್ಟೋರೆಂಟ್ಲ ರಡ್ಲೆ ರಡ್ಡೆ ಉಪ್ಪುನಿ. ಅಂಚಾದ ಎಂಕ್ಲು ಜಾಸ್ತಿ ಮುಲ್ಪ ರೆಸ್ಟೋರೆಂಟ್ಗೆ ಬತ್ತದು ಫುಡ್ಡುದ ಪೂರ ಎಂಕ್ಲೆಗ್ ಎಂಚ ಉಂಡು ಪಂಡದು ಪನ್ಪುನಿ. ಬೊಕ ನಮ್ಮ ಕುಡ್ಲದ ಲೆಕ್ಕನೆ ಇತ್ತದು ಎಂಕ್ಲ ಪಿದೈ ಕ್ಯಾಮರಾ ಬತ್ತೊಂದು ತಿರುಗುದುವ ಕುಡ್ಲದ. ಅಂಚ ಮೂಲು ಪಿದೈ ಕ್ಯಾಮರಾ ಬತ್ತೊಂದು ತಿರ್ಗ್ಯಾರಲ್ಲ ಅವೇ ಪನ್ಪುನತ್ತೆ. ಮೂಲು ಪಂಡ ಮಾತ ಪ್ಲೇಸ್ ಇಡ್ಲ ಎಂಕ್ಲೆಗ್ ಶೂಟ್ ಮಂತ್ ಮನ್ಪುಲ ಕಲೆ ಇಜ್ಜಿ. ಕ್ಯಾಮ್ರಾ ಪಂಡ ಕೆಲವು ಮನ್ಪುಜೆರ್. ಬೊಕ ಮುಲ್ಪದಕ್ಲೆ ಫಸ್ಟ್ ಆಫ್ ಆಲ್ ಲೈಕ್ ಇಜ್ಜಿ. ಅಕ್ಲೆ ಎಂಕ್ಲ್ ಅಕಲ್ನ ವೀಡಿಯೋ ಮನ್ಪುನ ಪಾಡುನ ಅವು ಪೂರ ಅಕ್ಲೆ ಲೈಕ್ ಇಜ್ಜಿ. ಅಂಚಾದ್ ಎಂಕ್ಲೆ ಜಾಸ್ತಿ ಅದು ಇಂಚ ಇಂಡೋರುಡು ವಿಡಿಯೋ ಮನ್ಪುನ ಮಸ್ತ್ ಸೇಫ್ ಉಂದೆ ತೋಜು. ಸ್ವಲ್ಪ ಎಂಕ್ಲೆಗ್ ಒಂಜಿ ಒಂದು ಕೊಡ್ತೇವೆ, ಮೈನಸ್ ಕೊಡ್ತೇವೆ ಮೂಲು. ಐತೊಟ್ಟಿಗೆ ನೆಂಚ್ಕೊಂಡು ತಿನ್ನಲಿಕ್ಕೆ ಉಪ್ಪಿನಕಾಯಿ ಥರ. ಮತ್ತು ಇಲ್ಲಿ ನೆಂಚ್ಕೊಂಡು, ಮತ್ತು ಇಲ್ಲಿ ಒಂದು ಉಪ್ಪಿನಕಾಯಿ ಕೊಟ್ಟಿದ್ದಾರೆ, ಖಾರ. ಇದು ಕಣ್ಣಿಗೆ ಹಾಕಿದರೆ ಮಾರಾಯ ಒಂದು ವಾರ ಬೇಕು ಕಣ್ಣು ಸೂ ಹೋಗ್ಲಿಕ್ಕೆ. ಮಿಮ್ಮಿ ತಿಕ್ಕಂಡ ಖಾಲಿ ಪ್ಲೇಟ್ ದಿನೂನ. ಫುಲ್ ಹ್ಯಾಪಿ. ಯಾನ್ ಫುಲ್ ಹ್ಯಾಪಿ. ಎಡ್ಡೆ ಇತ್ತನ್ನು ಫುಡ್ಡು, ಅಂಚದೆ ಹ್ಯಾಪಿ. ಬೊಕ್ಕ ರೆಸ್ಟೋರೆಂಟ್ ಪೋಂಡ ಯಾನ್ ರೈಸ್ ತಿನ್ಪಿದೆ. ದಯಪನ್ನಂಡ ರೈಸ್ ಮುಲ್ಪದ ಒಂಜಿ ಥರ ಸ್ಮೆಲ್. ಐಕ್ ಯಾನ್ ತಿನ್ನೊಂದು ಇಜ್ಜಂಡ, ಆಂಡ ಒಂದು ಸ್ಮೆಲ್ ಇಜ್ಜಿ. ಅಂಚದೆ ಯಾನ್ ಒಂಚೂರು ರೈಸ್ ತಿಂದೆ. ನೆಕ್ಸ್ಟ್ ಟೈಮ್ ಬರೋಳಿ. ಆಂಡ ಬತ್ತಿನಡೆಗೆ ಬರಿಯರ ಬಲ್ಲಿಂದು ಎಂಕಲ್ನ ಅಂಕಲ್ ಪಂತೇರು. ಒಂಜಿ ಕಡೆಗೆ ಪೋದು ಒಂಜಿ ಟೇಸ್ಟ್ ಮಂತಿ ಬೊಕ್ಕ ನೆಕ್ಸ್ಟ್ ಪಿರ ಅಡೆ ಪೋದು ಅವೇ ಫುಡ್ ಟೇಸ್ಟ್ ಮನ್ಪೆರೆ ಬಲ್ಲಿ. ಅಪ್ಪಗೆ ಈಗಿನ ಫುಡ್ಡುದ ಟೇಸ್ಟ್ ಚೇಂಜ್ ಆಪುಂಡು. ಅಪ್ಪಗ ನಮ್ಮ ಪನ್ಪ ಅವು ಎಡ್ಡೆ ಇಜ್ಜಂಡು ಫುಡ್ ಒಂದು ಪನ್ಪ. ಐಕೋಸ್ಕರ ಹೊರನೆ ತಿನ್ನೋಡು. ಅಲ್ಪ ಪೋದು ರೆಸ್ಟೋರೆಂಟ್ಗೆಲ್ಲ ಹೊರನೆ ಪೋಡು. ನೆಕ್ಸ್ಟ್ ಬೇತೆ ರೆಸ್ಟೋರೆಂಟ್ ಟ್ರೈ ಮಾಡ್ಬೋದು. ಯಾಕಂದ್ರೆ ಒಂದೆರಡು ಎಂಕ್ಲೆಗ್ ಅಂಚನೆ ಆತುಂಡು. ಎಂಕ್ಲೆ ಫುಡ್ ಎಡ್ಡೆ ಉಂಡು ಪನ್ನದು ಅವೇ ರೆಸ್ಟೋರೆಂಟ್ ಪೋಪ. ಅಪ್ಪಗ ದಾದಾಂಡಲ್ಲ ಪನ್ಪೆಡ್ದುಲೆ ಐನ್ ಬೀರೆಲ್ಲ ಸಮ ಪೂಜಿ ನಮ್ಮ ಕೈತ ಅಂಚಾನೆ. ये बड़ी अच्छी बात कही आप। ಮೂಲು ಏರಾಂಡ ಕೊಂಗೋ ಪಾಯಿಂಟ್ ನೋಡಿ ಇತ್ತನಾಂಡ ಬಲೆ ಟೇಸ್ಟ್ ಮನ್ಪುಲೆ, ಎಡ್ಡೆ ಉಂಡು. ಫ್ಯಾಮಿಲಿ ದಕ್ಕಲೊಟ್ಟಿಗೆ ಪೂರ ಬತ್ತನೆ ಈತ್ ಮಲ್ಲ ಬಿಲ್ಲು ಬರ್ತದೆ. ಈ ನಮ್ಮನೆ ರಡ್ಡು ಜನ ಬತ್ತನೆ ಈತೆಲ್ಲ ಬಿಲ್ಲು ತಿಕ್ಕೊಂಡು ಡಿಫ್ರೆಂಟ್ ಆತೆ. ಬಂಜಿ ಪೂರ ಗಟ್ಟಿ ಆಂಡ್ ನಾನೈತೆ ವೇಟಿಂಗ್. ಬಿಲ್ಲು ಪೂರ ಪತ್ತ ಬತ್ತದ, ಬಿಲ್ಲು ಪೂರ ಕೊರ್ದು. ರಯ್ಯ. ಬೊಕ್ಕ ಪಿದಾಡಿ. ಎಂಕ್ಲಿತ್ತ ಬಾರಿ ಕೇರ್ಫುಲ್ ಉಲ್ಲ ಮುರಣಿಕಿನ. ಎಂಕ್ಲೇನು ಉಳೈ ಜೈಲಿಗೆ ಬಾರ್ದು. ಕೈಗೆ ಕೋಲ ಕೊಡ್ದು, ಕೊಕ್ಕ ಕೋಲ ಕೊಡ್ದು. ಕೋಲದ ಅದ ಕೋಲ ಎಂಕ್ಲೆ. ಅವಾಗ ನಮಗೊಂಜಿ ಅತ್ತ ಉಲೈ ಪಾರ್ದನಲ್ಲ, ನೋ ಪ್ರಾಬ್ಲಮ್ ಇತ್ತು. ಅಲ್ಪ ನಂಜಿ ವಿಡಿಯೋದ ಇದ್ದಲ್ಲಿ ಇತ್ತು, ಜೈನಿನ ಜೈಲಿನಲ್ಲಿ ನಿವೇದಿತ ಅಂಡ್ ದಿನೇಶ ಟೈಟಲ್ ಬಾರ್ದು ಅದೇ. ಟೈಟಲ್ ಅದ ಕೋಲ ಕನಾಯ್ದಿನಿ ಇತ್ತು. ಎಂಕಲ್ ರಡ್ಡು ಜನ ಇತ್ತೀನಿ. ಕೋಲ ಒಂಜಿ ಏಳು ಎಲ್ಮ ಬತ್ತ ಇದ್ದೀರ. ಅವಳು ಇತ್ತೀನಿ ಪೂರ ಪೂಜಿದ್ರ ಪರ ಬತ್ತ ರಾಸಿ ಬತ್ತ ಬೈದ್ದಿ ಪಂಡ ಒಟ್ರಾಸಿ ಪೋಡಿ ಪಾಯರ್. ಆಯ್ ಒಂಜಿ ರಕ್ಕಸಲ ಕಡೆ ಅಂತ ವೆಂಕಾಯ ಅಬತಾರ ಆಟುಂಡ ತೂದು ತೆಲಿಕ್ಯಾರ ಅಂತ. ಎಂಕಲ್ನ ವೀಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ವಿಡಿಯೋ ಅಡೆ ಮುಟ್ಟ ಬಾಯ್ ಬಾಯ್. ಬೊಕ್ಕ ದಾದ ಪನಂಡ, ಎಂಕಲ್ನ ವೀಡಿಯೋಸುನು ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂವೊಂದುಲ್ಲಾರು. ಸೊ ಸಬ್ಸ್ಕ್ರೈಬ್ ಮಂತದ ತೂಲೆ, ಎಂಕ್ಲೆಗ್ಲ ಹೆಲ್ಪ್ ಆಪುಂಡು. ಇಕ್ಲೆಗ್ ಇಕ್ಲ ಅಂಚ ಸಬ್ಸ್ಕ್ರೈಬ್ ಮಂತಂಡ ಮಂತದ ತೂಂಡ ಎಂಕ್ಲೆಗ್ ಅನ್ಸುಂಡು ಇಕಲ್ ಎಂಕಲ್ನ ವೀಡಿಯೋಸುನು ಲೈಕ್ ಮಂತೊಂದುಲ್ಲಾರಂದು. ನನಾತ್ ಎಂಕ್ಲೆಗ್ ಎನರ್ಜಿ ಬರ್ಪುಂಡು ಎಡ್ಡೆ ವೀಡಿಯೋಸ್ ಪಾಡ್ಯಾರೆ. ಸೊ ಇಕ್ಲೆ ಎಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮನ್ಪುಲೆ. ಎಂಕಲ್ನ ಎಡ್ದು ಎಡ್ಡೆಡ್ಡೆ ವೀಡಿಯೋಸುನು ಇಕ್ಲೆಗ್ ಕೊರಿಯರ ಟ್ರೈ ಮನ್ಪುವ. ಅಂಚಾದ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐನಾತ್ ಬೇಗ. ಏರಾಂಡಲ ಮೂಲು ಪಾಯಿಂಟ್ ನಾಯರ್ಡ್ ಇತ್ತನಂದಾಂಡ ಈ ರೆಸ್ಟೋರೆಂಟ್ಗೆ ವಿಸಿಟ್ ಮನ್ಪುಲೆ. ಬರ್ಗುಂಡಿ ಮಸ್ತ್ ಎಡ್ಡೆ ಉಂಡು ಫುಡ್ಡು. ಲೊಕೇಶನ್ ಪೂರ ಮಸ್ತ್ ಎಡ್ಡೆ ಉಂಡು. ಡೇ ಟೈಮ್ಲ ಬರಲಿ, ನೈಟ್ ಟೈಮ್ಲ ಬರಲಿ, ಕಪಲ್ಸ್ ಪೂರ ಮಸ್ತ್ ಎಡ್ಡೆ, ಫ್ಯಾಮಿಲಿಲ ಬರಲಿ ಪ್ಲೇಸ್ ಉಂಡು. ಅಕ್ಕಲೆ ನಮಕ್ ಕ್ಯಾಂಡಲ್ ಲೈಟ್ ಕೊರ್ಪೇರು, ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಮಂತದ ಕೊರ್ಪೇರು. ಮಸ್ತ್ ಎಡ್ಡೆ ಉಂಡು place. Okay, bye bye. Bye. To my dreams.